ओम ह्रीं दुं दुर्गे सकलमनोसादाय साधाय ये ओम श्री दुर्गा देवी नमः वन्दे श्री दुर्गा परमेश्वरी नमो नमः श्री दुर्गा परमेश्वराय समर्पयामि दुर्गा विश्वनामेव सिन्धुं दुरितात्यग्निः संपदमे प्रापाय प्रापाय सकलमनोसादाय साधाय ये ओम श्री दुर्गा देवी नमः वन्दे श्री दुर्गा परमेश्वरी नमो नमः श्री दुर्गा परमेश्वरी समर्पयामि प्रदक्ष नमस्कार पुष्पाणि प्रदानं समर्पयामि ओम कामद्यवर्णां तव साजलन्तीं वैरोचिनीं कर्मफलेषु जुष्टां दुर्गां देवीं सर्वप्रपद्ये नाशाय संपदमे प्रापाय प्रापाय सकलमनोसादाय साधाय ये दुर्गा देवी प्रापाय प्रापाय सकलमनोसादाय संपदमे प्रापाय प्रापाय सकलमनोसादाय साधाय ये ओम श्री दुर्गा देवी नमः वन्दे श्री दुर्गा परमेश्वरी नमो नमः श्री दुर्गा परमेश्वरी समर्पयामि प्रदक्ष नमस्कार पुष्पाणि समर्पयामि ओम राम ह्रीं क्लों ह्रीं दुर्गा कृष्णांग्रि पद्मजुत विरुणिता विष्णुपद्या पदव्याः येषां देवसत्यं च ब्राह्मणाः ओम विरामसि उदक्षिलोकिला ददातु भेषजं ओम भगवते नाशाय नाशाय संपदमे प्रापाय प्रापाय सकलमनोसादाय साधाय ये ओम श्री दुर्गा देवी नमः वन्दे श्री दुर्गा परमेश्वरी नमो नमः ओम अजातपुत्रवक्षाय हृदयं मम हूयते नाशाय नाशाय सकलमनोसादाय साधाय हे ओम श्री दुर्गा देवी नमः प्रापाय साधाय साधाय ओम सूर्येण वायुनो देवी पाहि खड्गेन च अम्बिके घण्टास्वरेण पाहि च पद्यानीश्वरेण च भगवते नाशाय नाशाय संपदमे प्रापाय प्रापाय सकलमनोसादाय साधाय हे ओम श्री दुर्गा देवी नमः दुर्गा परमेश्वरी नमो नमः ओम चक्रेण पाहि साधाय साधाय शिवे सर्वार्थसाधके सकलमनोसादाय साधाय ओम विनाशानां जगद्भूते भूतपालगौरचन्द्राय श्रीकृतपालकृतप्रतिष्ठा भगवते नाशाय नाशाय संपदमे प्रापाय प्रापाय ओदाय सर्वोपकारकरणाय सदार्द्रचित्ता भगवते नाशाय नाशाय संपदमे प्रापाय प्रापाय साधाय साधाय
दुर्गाणि सर्वजगतां प्रशमन्मया ओम मावदम्मेनाशाय नाशाय प्रापाय प्रापाय सकलमनों दादाय दादाय ओम श्री दुर्गा देवी नमस्ते श्री दुर्गा परमेश्वर शरणागत परित्राणाय सर्वस्याय दादाय नमोस्तुते ओम मावदम्मेनाशाय नाशाय संपदमे प्रापाय प्रापाय सकलमनों दादाय दादाय ओम श्री दुर्गा देवी नमस्ते श्री दुर्गा परमेश्वराय दादाय ओम श्री दुर्गा देवी नमस्ते अस्माकं बोध्यविता तनूना सनः परिषदति दुर्गाणि विश्वक्षामो देवो अधिदुरितात्यग्निः ओम मावदम्मे नाशाय नाशाय संपदमे प्रापाय प्रापाय सकलमनों दादाय दादाय ओम श्री दुर्गा देवी नमस्ते श्री दुर्गा परमेश्वराय कामय कामदेशगणे बद्धामेषदां वामयो आपदमे नाशय नाशय सम्पदं मे प्रापय प्रापय सकलमनोरथान् साधय साधय एकेकयो
ಪೂರ್ವಕಾಲಡೆ ಅಪ್ಪೆ ಇಡೀ ಭಗವತಿ ಆದಲ ಮಹಾಗೌರಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ದುರ್ಗೆಯಾದಲ ಅಗ್ನಿ ವಾಯು ಜಲ ತತ್ವಸ್ವರೂಪಿಣಿ ದುರ್ಗೆಯಾದಲ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಸ್ವರೂಪಿಣಿಯಾದ ದುರ್ಗೆಯಾದಲ ಈ ಜಗತ್ತಿಡು ದುಷ್ಟ ಶಕ್ತಿಲು ದೇವಬಲಟು ಮೆರೆಯಿನ ಕೊಟ್ಟು ಅಧರ್ಮ ಬಣ್ಪುನವು ಜಗತ್ತಿಡು ತಾಂಡವವಾಡಿನಗ ಧರ್ಮ ಬಣ್ಪುನವು ನಶಿಸಿನಗ ಆ ತ್ರಿಮೂರ್ತಿಗಳು ಸೇರೊಂದು ಮುಕ್ಕೋಟಿ ದೇವತೆಗಳು ಆ ಜಗನ್ಮಾತೆನ ಪ್ರಾರ್ಥನವಂತಿನ ಚಿತ್ತನ ಮುಟ್ಟು ಆದಿಮಾಯೆಯಾಯಿನ ಚಿತ್ತನ ಆ ಮಹಾಶಕ್ತಿ ಯೋಗಮಾಯೇನ ಸರ್ವಶಕ್ತಿ ಚೈತನ್ಯ ಸ್ವರೂಪಡೆ ಈ ಜಗತ್ತದ ಮಾತಾ ಜೋಕುಳ ಪ್ರಾರ್ಥನೆಗೋಸ್ಕರವಾದ ತಾನು ಮಾಮಲ್ಲ ಶಕ್ತಿ ಸ್ವರೂಪಡೆ ಒಂಜಿ ಜ್ಯೋತಿ ಸ್ವರೂಪಡೆ ಜಗತ್ತಿಡು ಆ ಜಗನ್ಮಾತೆ ಆ ತ್ರಿಮೂರ್ತಿಗಳು ಸಹಿತ ಮುಕ್ಕೋಟಿ ದೇವತೆಗಳಿಗೆ ದರ್ಶನ ಕೊರ್ನಂಚಿತ್ತನ ಸ್ವರೂಪ ಅವೇ ಮೂಲ ದುರ್ಗೆಯಾದ ಪಂಚದುರ್ಗೆಯಲ್ಲಿ ಪಡ್ಪುರ ಮೂಲ ದುರ್ಗೆಯಾದಲ ಅಗ್ನಿ ದುರ್ಗೆಯಾದಲ ಅಂಚನೆ ಶಾಂತಿ ದುರ್ಗೆಯಾದಲ ಶೂರಿಣಿ ದುರ್ಗೆಯಾದಲ ಮಹಿಷಾಖ್ಯ ದುರ್ಗೆಯಾದಲ ತಾನು ಆ ದರ್ಶನ ಕೊರ್ನಂಚಿತ್ತನ ಮಹಾಶಕ್ತಿ ಜಗತ್ತಡು ಲೋಕಕಂಟಕರಾಯಿನಂಚಿತ್ತನ ದಾನವೇನ ಮಾತ ಸಂಹಾರ ಮಲ್ಪಾದು ದುಷ್ಟ ಶಕ್ತಿಲ್ಲ ದುಷ್ಟ ಬುದ್ಧಿಲ್ಲ ಮಾತ ನಾಶ ಮಲ್ಪಾದು ಅಧರ್ಮನು ತರ್ತದು ಧರ್ಮನು ವರಿತಿನಂಚಿತ್ತನ ಮಾಮಲ್ಲ ಶಕ್ತಿ ಅಪ್ಪೆ ದುರ್ಗಾದೇವಿ ಎಂದು ಪಂಡೆ ಮಗ ನಿಜವಾದ ದುರ್ಗೆ ಎಂದು ಪಂಡ ಅವು ದೇವಿಗೆ ಪುದರತ್ತು ನಿಜವಾದ ದುರ್ಗೆ ಪಂಡ ಭಾರಿ ಮಲ್ಲ ಊಂದರ್ಥ ಐದು ಮಲ್ಲವು ಬೊಕ್ಕ ಮೂಲ ಇಜ್ಜಿ ಎಂದು ಐತ ಅರ್ಥ ಐಕ ದುರ್ಗಾದೇವಿ ಎಂದು ಪಂಡೇರು ಪಂಡ ಭಾರಿ ಮಲ್ಲ ದೇವಿ ಅಂಚಾದೆ ಆ ಮಾಮಲ್ಲ ದೇವಿ ಆ ಮಾಮಲ್ಲ ಶಕ್ತಿ ಸನಾತನವಾಯಿನ ನಮ್ಮ ಧರ್ಮದ ಒಂಜಿ ಆರಾಧನೆದ ಶಕ್ತಿ ಚೈತನ್ಯನು ನಮ್ಮ ಇತಿಹಾಸಡ್ಲ ನಮ್ಮ ತೂಪುಂಡ ಬಹುಶಃ ಶಕ್ತಿ ದೇವತೆಯಾದ ಅಪ್ಪೆ ಈ ಜಗತ್ತಿಡು ಅವಿರ್ಭಾಗ ಆತಡು ಬನ್ಪುನಕ್ಕೆ ಇನಿಕಲ ಸಾಕ್ಷಿ ಕೊಲ್ಲೂರುದ ಕೊಡಚಾದ್ರಿಡು ತಾನು ಶಕ್ತಿ ದೇವತೆಯಾದ ಉದಿತಿರಂಚಿತ್ತನ ಇನಿಕಲ ಒಂಜಿ ಸಾಕ್ಷಿ ಆದ ಪುನಃ ಮಾಮಲ್ಲ ಒಂಜಿ ತ್ರಿಶೂಲ ಉಂಟು ನಮ್ಮ ಪೋದೈತ ಮುದೇಳ್ಡು ಉಂತುಂಡ ನಿಂಚತು ನೋಡು ಆಂಡ ಐತ ಶೂಲದ ಆ ಲೋಹ ಅವು ಕರ್ಬದ ಲೆಕ್ಕ ತೋಜುಂಡು ನಮಕ್ಕ ತೂನದ ಆಂಡ ಅವೇತೋ ಪುರಾತತ್ವ ಇಲಾಖೆ ಮಾತ ಐದು ಪರೀಕ್ಷೆ ಒಳ್ತುಂಡಿಗೆ ಆಂಡ ಅವು ಲೋಹ ಅಂದಿನಿಕಲ ಅವೆಲ್ಲ ಪಚ್ಚೆ ರಾತ್ರಿ ಒಂಜಿ ನನೊಂಜಿದಾದ ಅಂದು ಕೇಂಡ ಅವು ತರ್ತಿಲೆಕ್ಕ ಉಂಟು ಶೂಲ ಆಂಡ ಅವು ಏತು ತರ್ತದುಂಡು ತರ್ದುಂಡು ಅಥವಾ ಏತು ಮಿತ್ತುಂಡು ಅದನ್ನು ನಮ್ಮ ಇಂಚತು ಏರಿಂಚತು ಒಂದುಲ್ಲ ಅವು ಕೂಡ ಅದಿತಿ ಎಂಚನುಂಡು ಅವು ದಾದಾಂಡು ಏರೆಗಳಾಯ್ತ ಆದಿ ಮೂಲಲು ಎಂಚಿನ ನದಿ ಮೂಲದ ಋಷಿ ಮೂಲರ ಮೂಲಲ ಪತ್ತೆರ ಪೂಜೆಯನ್ನು ಪಂಡೆ ಕಡೆ ಆ ಶೂಲದ ಮಹಿಮೆ ಇನಿಕ ದುಷ್ಟ ಶಿಕ್ಷೆಗೋಸ್ಕರ ಶಿಷ್ಯನ ಸಂರಕ್ಷಣೆಗೋಸ್ಕರ ಈ ಜಗತ್ತಿಗೆ ಬೈದಳು ಬನ್ಪದೆಲ್ಲ ಅವಲ ಒಂದು ಸಾಕ್ಷಿ ಆದವು ಆ ಮೂಲಕವಾದ ಇನಿತ ನಿರೊಟ್ಟು ಆ ಪಂಚದುರ್ಗಾ ಪರಮೇಶ್ವರಿಗೆ ಆ ಜಯಂತ ಪಂಚನೆ ಅರ್ನ ಧರ್ಮಪತ್ನಿ ಅರ್ನ ಜೋಕುಳು ಮಾಡಲು ವಂಶ ಕುಟುಂಬ ಮಾತಾ ಗುರು ಹಿರಿಯರೇನು ಮಾತಾ ಸೇರ್ಸ ಒಂದು ಬಂಧು ಮಿತ್ರರೇನು ಮಾತಾ ಕೂಡುಬಾರಾದ ಸಕುಟುಂಬ ಸದ್ಭಕ್ತ ಕುಟುಂಬ ನಮ್ಮ ಮಾತಾ ಸೇರೊಂದು ಇನಿತ ನಿರೊಟ್ಟು ಪ್ರಾತಃ ಕಾಲದ ಗಣಪತಿ ದೇವರನ್ನ ಗಣಹೋಮನು ಆದ್ಯ ಗಣಪತಿ ಹೋಮ ಮಲ್ಪಾದು ಆ ಮೂಲಕ ಪುಣ್ಯಾರ್ಚನೆಲ್ಲ ಮಲ್ಪ ಒಂದು ಈ ಸಂಧ್ಯಾ ಕಾಲಡೆ ಪಂಚದುರ್ಗಾ ಪರಮೇಶ್ವರಿನ ದುರ್ಗಾ ನಮಸ್ಕಾರ ಪೂಜೆನ ಮಲ್ತೋಣ್ಲೆ ಕಾಣು ಅವಳದ ಅವರ ಆ ಪಂಚದುರ್ಗಾ ದೇವಿ ಪ್ರಸನ್ನಳಾದಿರುದು ಈ ಜಗತ್ತಿಡು ಅಪ್ಪೆ ಎಂಚ ಪೂರ್ವಕಾಲುಡ್ಲ ದುಷ್ಟ ಶಿಕ್ಷಣ ಶಿಷ್ಟ ಸಂರಕ್ಷಣ ಬಲ್ದಲ ಅವೇ ಪ್ರಕಾರ ಈ ಜಾಗ ಮಣ್ಣಡ್ಲ ಆ ಪಂಚದುರ್ಗಾ ದೇವಿ ಯಜಮಾನಗ್ ಸಂಸಾರ ಸಕುಟುಂಬಗ್ ಮಾತ ಕೂಡಿಂಚಿತ್ತಿನ ಭಗವದ್ಭಕ್ತರಿಗೆ ಈ ಊರು ಗ್ರಾಮ ರಾಜ್ಯಗ್ ಈ ರಾಷ್ಟ್ರಗ್ ಬರ್ಪಂಚಿತ್ತಿ ಕಷ್ಟ ನಷ್ಟ ಗಂಡಾಂತರ ಗ್ರಹಚಾರ ದಶಾದೋಷ ಅಕಾಲ ಮೃತ್ಯು ಮಾನದೋಷ ಅಗ್ನಿಭಯ ರಾಜಭಯ ಚೋರಭಯ ಭೂತಭಯ ಪ್ರೇತಭಯ ಪುನಃ ದುರಿತುಳು ಮಾತೆತ್ತಂಡ ಆ ಅಪ್ಪೆ ದುರ್ಗಾದೇವಿ ಅವೇನು ಪರಿಹಾರ ಮುತ್ತು ಕೊರಡು ಅಂಚನೆ ಮನುಕುಲಗ ಬರ್ಪುನ ದುಃಖ ದರಿದ್ರತೆನ ಮಾತ ದೂರ ಮಲ್ಪಾದು ಕೊರಡು ಅಂಚ ಅಂದು ಆ ನಮ್ಮ ಇನಿಕೋಡಿಡು ಮಾತ ತೂಪ ಓಳು ತುಂಡಲ ಕೆಲವು ಸರ್ತಿ ನಮ್ಮ ತೂಂಡ ಬುಲ್ಪುಗ್ಲಕ್ಕನಾಗ ನಮ್ಮ ಮಾಧ್ಯಮನು ಮಾತ ತೂಂಡ
ಇನ್ನಿಲ್ಲ ಅಂದೇ ಬರ್ಪಡಿ ಕೆಲವು ರಾತ್ರಿ ಜೆತ್ತಿನಾರು ಇನ್ನಿಲ್ಲ ಪಂಡ ಎಂಜೆ ತವಸ್ಥದಾದ ಕೇಂದ್ರ ನಮ್ಮ ಐನಿ ಕೋಡೆಡು ತೂಂದುಲ್ಲ ತೂಂಡ ಎಂಚಿನ ಹೃದಯ ಸಂಬಂಧಿ ಚಿತ್ತನ ಆ ಒಂಜಿ ಕಾಯಿಲೆದ ವಿಷಯ ಇಲ್ಲ ಭಾರಿಯಾತ್ ಜೋರ ನಮ್ಮ ದಿವಸಡು ನೀ ಹತ್ತೆರಡು ಮಿಕ್ಕಿದ ಚಿತ್ರ ವಿಷಯ ಮಾತಕ್ಕೇನು ಎಲ್ಲಿಯ ಜೋಕುಲು ಹಿಡಿದು ಬಚ್ಚಿನ ಪ್ರಾಯ ಬಿಟ್ಟದಲ್ಲ ಪೂರ ಐಕ್ ಅಂಚ ಇಂಚಿತ್ತಿನ ಮಾತ ಆ ದುರ್ಭಿಕ್ಷಲು ಮಾತ ಮನುಕುಲಗ್ ಜೀವರಾಶಿಗ್ ಬರಾಂದಿ ಲೆಕ್ಕ ಅಪ್ಪೆ ರಕ್ಷಣೆ ಮಲ್ಪೋಡು ಪೂರ್ವಕಾಲಡ್ಲ ಬಂತೆ ಅಂಚ ಅಂದ್ ಮನುಷ್ಯಗ್ ಪೂರಲುಂಡು ಎಂಚ ಆದಿಲ ಉಂಡು ಮಧ್ಯಲ ಉಂಡು ಅಂತ್ಯಲ ಉಂಡು ಒಂದು ಬರಿಯರೆಜ್ಜಿಂದೇರೆಗ್ಲ ಇಜ್ಜಿ ಆಂಡ ಪ್ರತಿ ಒಂಜೆಕ್ಕಲ ದೇವೆರ್ಲ ಐಕೈಕ ಕಾಲಲ್ಲ ಕೊಡ್ತೇರು ಅಂಚಿತ್ತಿರ ಕಾಲೊಡೆ ಮಾತಲ ಶುಭ ಅವಡು ಒಂದೇ ಶಾಸ್ತ್ರ ಪಂತಲು ಮನುಕುಲದ ಜನ್ಮಲ ಮನುಕುಲದ ಜೀವನಲ ಮನುಕುಲದ ಅಂತ್ಯಲ ಒಂದು ಮಾತ ಶುಭನೇ ಅವಡು ಒಂದು ನಮ್ಮ ಬಯಸುದೆ ಐಕ್ ಆ ಸರ್ವಶಕ್ತಿ ಅಂಚಿತ್ತಿನ ದುರ್ಭಿಕ್ಷನ ಮಾತ ಆ ದುರದೃಷ್ಟನ ಮಾತ ದೂರೀಕರಿಸಾದ ಕುರಿದು ಮನುಕುಲನು ಉದ್ಧರಿಪನಲ್ಪ ಇನ್ನಿತ್ತ ದಿವಸುಡಿ ಜಾಗಿಡು ಮಲ್ತಿಂಚಿತ್ತಿ ದುರ್ಗಾ ಪೂಜೆದ ಪುಣ್ಯದ ಪಾಲು ಫಲ ಪ್ರಸಾದ ಮಾತ ಭಗವದ್ಭಕ್ತಿಗಳ ಅಪ್ಪೆ ಕರುಣಿಸಾದ ಕೊರಡು ಮಾತೆರ್ನಲ ಗ್ರಾಚಾರ ದೋಷ ಮಾತ ದೂರಾವಡೆ ಆರೋಗ್ಯಪೂರ್ಣ ಆಯುಷ್ಯ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧದ ಬದುಕನ್ನು ಆ ಸರ್ವಶಕ್ತಿ ಮಾತಾ ಭಗವತ್ ಕುಟುಂಬಕ್ಕೂ ಅನುಗ್ರಹವಲ್ಪಾದ ಕೊರಡೆ ಆ ಮೂಲಕ ಆ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿನ ಮಹಾಗೌರಿ ಮಹಾಲಕ್ಷ್ಮಿ ಮಹಾ ಸರಸ್ವತಿ ಆದಿ ದಯಪಾಲಿಸುವುದು ಒಂದು ಆ ಪಂಚದುರ್ಗಾ ಪರಮೇಶ್ವರನ ಪಾಲುಡು ನಮ್ಮ ಮಾತೆಲ್ಲ ಪ್ರಸನ್ನ ಕಾರಡು ಮಲ್ಪನ ಪ್ರಾರ್ಥನೆ ಅವೇ ರೀತಿ ಇನ್ನಿತ ದಿವಸಡು ಜಯಂತ ಅಂಚನೆ ಅರ್ನ ಧರ್ಮಪತ್ನಿ ಅಂಚನೆ ಜೋಕುಳು ಬಾಳೆಲು ವಂಶ ಕುಟುಂಬ ಗುರು ಹಿರಿಯರು ಮಾತ ಇತ್ತದ ಸಕುಟುಂಬ ಇತ್ತೊಂದು ಇನಿ ಮಲ್ತಿಂಚಿತ್ತನ ಭಗವತಿ ಅಪ್ಪೆನ ದುರ್ಗಾ ಪೂಜೆಡ್ದ ಅವರ ಈ ಮಣ್ಣುಗಾವಡ ಇಲ್ಲಗಾವಡ ಯಜಮಾನಗಾವಡ ಸಂಸಾರಗಾವಡ ಸಕುಟುಂಬಗಾವಡ ಆ ಜೋಕುಳು ಬಾಳೆಲಗಾವಡ ಬರ್ಪನ ಕಷ್ಟ ಗಂಡಾಂತರ ದುರಿತನು ದೂರ ಮಲ್ಪಡು ದುಃಖ ದಾರಿದ್ರ್ಯತೆನ ಪರಿಹಾರ ಮಲ್ಪಡು ಆರೋಗ್ಯಪೂರ್ಣ ಆಯುಷ್ಯ ಪೇರ ನೀರ ನುಪ್ಪು ಸಿರಿ ಸುಖ ಸಂಪತ್ತು ಸೌಭಾಗ್ಯಕ್ಕೆ ಕೊರತೆ ಆವಂದಿಂಚಿತ್ತಿ ಫಲಕೊರಡು ಆ ಮೂಲಕ ಈ ಜಾಗಿಡುವ ದೋಷ ಇತ್ತಂಡಲ ಈ ಸಂಸಾರದ ಪಾಲಗುವ ದೋಷ ಇತ್ತಂಡಲ ಅವ ದೂರ ಆವಡು ಈ ದುರ್ಗಾ ಪೂಜೆಡ್ದ ಅವರ ಮಾತೃಶಾಪ ಪಿತೃಶಾಪ ಸ್ತ್ರೀ ದೋಷ ಸ್ತ್ರೀ ಶಾಪ ಅಥವಾ ದೈವಿಕ ಸಂಬಂಧಪಟ್ಟಿನದಾಲ ಕೋಪ ದೋಷಗಳಿತ್ತಂಡ ಬ್ರಹ್ಮಶಾಪಗಳಿತ್ತಂಡ ಸರ್ಪಕೋಪ ಇತ್ತಂಡ ಅವು ಇನ್ನು ಮಾತ ದೂರ ಆಪುಡಿಗೆ ಅಂಚಿತ್ತನ ಮಾತ ದೋಷಲ ದೂರ ಆವಡೆ ಪರಿಹಾರ ಆವಡೆ ದುರ್ಗತಿನ ಮಪ್ಪೆ ದುರ್ಗಾದೇವಿ ಪರಿಹಾರ ಮುಲ್ಪಡೆ ಆ ಇರ್ನ ಮೃತ್ಯು ಕ್ಷೇತ್ರವನ್ನು ಉದ್ಧಾರ ಮುಲ್ಪಡೆ ಅಂಚನೆ ಮೃತ್ಯು ಕ್ಷೇತ್ರದ ವರಪುನ ಸರ್ವಾಧುರಿತುಲ್ಲ ದೂರೀಕರಿಸಾದು ಅಪ್ಪೆ ಸದಾಕಾಲ ಸಂರಕ್ಷಣೆ ಮುಲ್ಪಡೆ ಮಹಾಲಕ್ಷ್ಮಿಯಾದ ಒಲಿದು ಬರಡು ಅಂಚನೆ ಜೋಕುಳ್ನ ವಿದ್ಯಾಕ್ಷೇತ್ರವನ್ನು ಉದ್ಧಾರ ಮಲ್ಪಿನಲ್ಪ ಅಪ್ಪೆ ಮಹಾಗೌರಿಯಾದ ಸರ್ವಗುಣ ಸಂಪನ್ನೆಯಾದಲ ಮಹಾ ಸರಸ್ವತಿಯಾದ ಜ್ಞಾನಸ್ವರೂಪನ್ಲ ಅನುಗ್ರಹ ಮಲ್ಪಾದ ಕೊರಡು ಆ ಮೂಲಕ ಆ ಸ್ತ್ರೀಯರ್ನಕಲು ಮಾತ ದೀರ್ಘ ಸುಮಂಗಲಿಯಾದ ಸೌಭಾಗ್ಯವತಿಯಾದ ಬದುಕು ಬಾಳು ಲೆಕ್ಕ ಅಪ್ಪೆ ಅನುಗ್ರಹ ಆಶೀರ್ವಾದ ಫಲಕೊರಡು ಆ ಮೂಲಕ ಇನಿ ಆ ದುರ್ಗಾ ಪೂಜೆನ ಮಲ್ಪಾಯನ ತುಯಿನ ಪ್ರಸಾದನು ಶ್ರೀಕಾರ ಮಲ್ಪುನ ಸರ್ವೇರೆಗ್ಲ ಅಪ್ಪೆ ದುರ್ಗಾದೇವಿ ಭವಿಷ್ಯತ್ತಿನ ಬರ್ಪನ ದುರ್ಗತಿನ ದೂರ ಮಲ್ಪಾದು ಕೊರಡು ಒಂದು ಈ ಪ್ರಸನ್ನ ಕಾರಣ ನಮ್ಮ ಮಲ್ಪುನ ಪ್ರಾರ್ಥನೆ ಊರುಗುಲ ಗ್ರಾಮಗುಲ ರಾಜ್ಯಗುಲ ರಾಷ್ಟ್ರಗುಲ ಸುಭೀಕ್ಷಣ ಫಲಪ್ರಾಪ್ತಿ ಮಲ್ಪುನೆತ್ತ ಒಟ್ಟಿಗೆ ಈ ಸನಾತನವಾಯಿನ ಧರ್ಮ ಸದಾಕಾಲ ಸಂರಕ್ಷಣೆ ಅಪಲೆಕ ನಮ್ಮ ಮಾತೆಲ್ಲ ಧರ್ಮೋಡ್ದವರ ಆ ಜೀವನ ಮಲ್ಪಿಲೆಕ ಸತ್ಯುಡು ನಡಪಿಲೆಕ ನ್ಯಾಯಡು ನೀತಿಡು ನಡಪುಲೆಕ ಸಂಸಾರಡು ಸಂಸ್ಕಾರಯುತರಾದ ಬದುಕುಲೆಕ ಆ ಸರ್ವಶಕ್ತಿ ಅನುಗ್ರಹ ಮಲ್ಪೋಡು ಒಂದು ಸ್ವಸ್ತೆ ಪಂಚದುರ್ಗಾಯೈ ನಮಃ ಶ್ರದ್ಧಾ ವೇದಾಂ ಯಶಃ ಪ್ರಜ್ಞಾ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಪಂಚದುರ್ಗಾಯೈ ನಮಃ ಯಾ ದೇವಿ ಸರ್ವಭೂತೇಷು ವಿಷ್ಣುಮಾಯೇತಿ ಶಬ್ದಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಲಕ್ಷ್ಮೀ ರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ವಿದ್ಯಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ
देवी सर्वभूतेषु बुद्धिरूपेण संस्थिता नमस्तस्यै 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 नमो नमः देवी सर्वभूतेषु शक्तिरूपेण संस्थिता नमस्तस्यै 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 नमो नमः देवी सर्वभूतेषु ज्योतिरूपेण संस्थिता नमस्तस्यै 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 नमो नमः देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके देवी पञ्चदुर्गा नमोऽस्तुते पञ्चदुर्गा नमोऽस्तुते पञ्चदुर्गा नमोऽस्तुते ॐ असतो मा सद्गमय तमसो मा ज्योतिर्गमय मृत्योर्मा अमृतङ्गमय ॐ शान्ति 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 लोका समस्ता सुखिनो भवन्तु सर्वे जनाः सुखिनो भवन्तु समस्त सन्मङ्गलानि भवन्तु ॐ शान्ति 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 आराध्य देवता पंचदुर्गा परमेश्वरं मनवरपादारविन्दे गोविन्दान्नि गोविन्द ದೀಪದ ಬಾಟ್ಲಿ
ಅಷ್ಟಶ್ಯಮಾಯುಷ್ಯಂ ಆರೋಗ್ಯಮಾವಿದಾತ್ಮನ ದೀರ್ಘಮಾಯು ದೀರ್ಘ ಸುಮಂಗಲೀ ಭವ ಸೌಭಾಗ್ಯವತೀರಸ್ತೋಯಂ ಯಥಾಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರಂ ಕೇಶವಂ ಸದಾ ಉದ್ವಾಸಯ
ಅಲ್ಲ ಆಯ್ತು ನಾವೊಂದು ಮಲ್ಲ ಟೆನ್ಷನ್ ಮಾಡಿದ್ಬೇಕು ಒಂದು ಹಿರಣ್ಯ ಗರ್ಭಸ್ಥಂ ಹೇಮ ಬೀಜ ವಿಭಾಂಬಸು ಅನಂತ ಪುಣ್ಯಪರದಮದ ಶಾಂತಿಂ ಪ್ರಯಚ್ಛತೆ ದೇವಗುರು ಬ್ರಾಹ್ಮಣ ಸರ್ವಾಭೀಷ್ಟ ಪ್ರಸಾದ ಸಿದ್ಧಿರಸ್ತು ಸರ್ವೇ ದೀರ್ಘಾಯುರಸ್ತು ಸುಖೀ ಭವ ಸರ್ವಾಭೀಷ್ಟ ದೀರ್ಘ ಸುಮಂಗಲೀ ಭವ ಸೌಭಾಗ್ಯವತೀರಸ್ತು ದೀರ್ಘ